ಹಲೋ ಫ್ರೆಂಡ್ಸ್, ಮಾತಾಡಲು ನಮಸ್ಕಾರ. ಇನ್ನಿತುಲೆ ಯಾನು ಊರಿಗೆ ಪೋಂದುಲ್ಲೆ ಐಕೋಸ್ಕರ ಫುಲ್ಲು ಎನ್ನ ಡ್ರೆಸ್ಸಿನ ಪೂರ ವಾಶ್ ಮಂತದೆ ತುಲೆ ಈ ರೀತಿ ಉಳ್ಗಿರ ಬಾಡ್ತೆ ನನ್ನ ಎಡ್ಡೆ ಉಳ್ಗೊಡತ್ತೆ ಕನ್ನ ಈ ರೂಮ್ದ ಮಿತ್ತು ಈ ರೀತಿದ ಅಂದುಂಡು ನೆಂಕ್ಲ ರೂಮ್ದ ಟಾಪ್ಡ್ ಮೂಲೆ ತುಲೆ ಸುಮಾರು ಇಲ್ಲು ತೋಜುಂಡು ಊರ ಆ ಥರದ ಈ ಥರ ಇಟ್ಟ ಅಂಜಿಲ ನಿಗ್ಲೆಗ್ ಒಂದು ತೋಜಿ ಪಂಡ ಖಾಲಿ ಜಾಗ ತೋಜಿ ಫುಲ್ ಬಿಲ್ಡಿಂಗ್ ಆತನ ಬೆಲೆ ಉಪ್ಪದು ಬರ್ತು ನಾವು ಮತ್ತೆ ನೀರು ತೈಟಿಡಲ್ಲ ಮೂಲೆ ತುಲೆ ರೋಡ್ പോകുന്നുണ്ട്. ತೀರತ್ತ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಅಂಡ ಎಂಕ್ಲ ವಿಡಿಯೋಗೆ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕ್ಲ ಚಾನಲ್ ಒಂಜಿ ಸಬ್ಸ್ಕ್ರೈಬ್ ಅನ್ಪಡೆ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಪೂವ ಈ ರೀತಿಡ್.